ಎನ್ನ ಮೋಕೆದ ಬಂದುಳೆಗು ಉಡಲು ಜಿಂಜಿನ ಸೊಲ್ಮೆಲು ನಮ್ಮ ಪೆರಿಯಕುಲು ಪಂಡಿಲೆಕ್ಕನೆ ನಾಗನೆಡೆ ಸರ್ಪಜಡೆತ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಈ ತುಳುನಾಡು. ಪರಶುರಾಮ ಸೃಷ್ಟಿಡು ದೈವಲೆನ ಕಾರ್ಣಿಕ ಬಾರಿ ಪುಗತ್ತೆ ಇತ್ತಿನ ನಮ್ಮ ತುಳುವೆರ್ನ ಪುಣ್ಯಭೂಮಿ ಈ ನಮ್ಮ ತುಳುನಾಡು ಪನರ ಎಂಗ್ಲಿಗು ಬಾರಿ ಪೆರ್ಮೆದ ವಿಷಯತ್ತೆ. ನಮ್ಮ ಪೆರಿಯಕುಲ್ನ ಕಾಲೊಡ್ದು ನಮ್ಮ ದೈವದೇವರ್ನ ಆಗಬೋಗುಲಿನ ಕಾಲ ಕಾಲಗೂ ಕರ್ತೊಂದು ಬರ್ಪಿನ ಈ ಒಂಜಿ ತುಳುನಾಡದ ಇಂಚಿನ ಕಟ್ಟುಕಟ್ಟಲೆ ನಮ್ಮ ಮಾತೆರ್ನಲ ಪೆರ್ಮೆತ್ತೆ. ನಮ್ಮ ದೈವಾರಾಧನದ ಕಜ್ಜೊಲಿನ ಮಲ್ಪುನಂಚಿನ ಮುಕ್ಕಾಲ್ದಿ ಅಂಚನೆ ದೈವ ಪಾತ್ರಿ ಮೊಕಲ್ನಲ ಪಾತ್ರ ಬಾರಿ ಪ್ರಾಮುಖ್ಯವಾಯಿನ. ಅಂಚಾದಿಪ್ಪನಗ ಈ ಒಂಜಿ ಕ್ಷೇತ್ರಡು ಎಲ್ಯ ಪ್ರಾಯೊಡೆ ಬಾರಿ ಪುಗಡ್ತೆ ಪಡೆಯೊಂದು ಬರುಂದುಪ್ಪುನ ಪೊಣ್ಣು ದೈವದ ದರ್ಶನದ ಪಾತ್ರಿ ಶಿವಕುಮಾರ್ ಪೂಜಾರಿ ಕಾರ್ಕಳ ಮೆರ್ನ ಬಗ್ಗೆ ಪನರೇಂಗಲೆಗೆ ಬಾರಿ ಪೆರ್ಮೆ ಆವೊಂದು. ದೈವ ಪಾತ್ರಿ ಶಿವಕುಮಾರ್ ಪೂಜಾರಿ ಕಾರ್ಕಳ ಮೇರು ತನ್ನ ಎಲ್ಯ ಪ್ರಾಯೊಡೆ ದೈವ ದೇವರನ ಮಿತ್ತು ಬಾರಿ ಭಕ್ತಿ ಇತ್ತಿನ ವ್ಯಕ್ತಿ ಆದಿಪ್ಪಿನ ಮೇರು ಅಪ್ಪೆ ಚಾಮುಂಡಿನ ಒರಿ ಪರಮ ಭಕ್ತೆಲ ಅಂದು ತುಳುನಾಡದ ಪೊಣ್ಣು ದೈವದ ದರ್ಶನ ಪಾತ್ರದ ಕಜ್ಜಗು ಜತ್ತಿ ಪಿದಾಡಿನ ಮೇರೆಗೆ ನಮ್ಮ ಮಾತೆರ್ಲ ಆಶೀರ್ವಾದದೊಟ್ಟಿಗೆ ಸಾಕಾರನ್ಲ ಕೊರ್ದು ಮೆರಡ ನಮ್ಮ ನನಾತ್ ದೈವ ದೇವರ್ನ ಕಾರ್ಯಗಳನ್ನು ಬಾರಿ ಪೊರ್ಲುಡೆ ಮಲ್ಪಾಗ ಪಂಡದು ನಿಕರಡ ಮಾತ್ರೆಡಲ ಮೋಕೆಡುಕೇನೊಂದುಲ್ಲ. ಮೆರೆನ ಸಂಪೂರ್ಣ ಮಾಹಿತಿನ ಈ ವಿಡಿಯೋದ ತಿತ್ತುಪಾಡದ ಉನೇನು ತೂಲೆ ಅಂಚೆನೆ ಪೊಣ್ಣು ದೈವದ ದರ್ಶನದ ಪಾತ್ರಿಗೂ ಮೆರೆನ ಸಂಪರ್ಕ ಮಲ್ಪುಲೆ ಮೆರನ ಈ ಕಜ್ಜಗು ಎಂಗುಲು ಮಾತೆರ್ಲ ಶುಭ ಕೋರೊಂದುಲ್ಲ.